ಗುಡ್ ಮಾರ್ನಿಂಗ್ ಮಾತೆಲ್ಲ ಇಂಚೋಲ್ಲರು ಏನು ಮಸ್ತ್ ದಿನದ ಬೊಕ್ಕ ಲಾಗ್ ಸ್ಟಾರ್ಟ್ ಬಂದೊಂದುಲ್ಲೆ ಕಾರಣಾಂತರದಿಂದ ಸಮಸ್ಯೆ ಪನ್ಪೆನ ನೆಕ್ಸ್ಟ್ ಲಾಗ್ಡು ಸಮಸ್ಯೆ ಪನ್ಪೆ ದಾಯಿಗೆ ಇತ್ತೆ ಪಣೆ ರಾಪುಜಿ ಸಡನ್ಲಿ ಅಂದ್ರೆ ಪಣೆ ರಾಪುಜತೆ ಗೈಸ್ ಅಂದೆ ಯಾನ ಎನ್ನ ಮಗಳ ಕಣಕ್ಕೆ ಪೋಯಿ ಇಂದು ಪದ ಪಿದಾಡಿಯಾ ಅಂದೆ ಬಲ್ಲು ಕತ್ತಿ ವೈರಸ್ ಕಣಕೊಂಡು ಅಂಚೆ ಮಲ್ಲ ವಿಶೇಷ ಅಲ್ಲತ್ತ ಕಣಕ್ಕೆ ಓ ಮುಲ್ಪನೆ ಕಣಕ್ಕೆ ಗೈಸ್ ನಿಕ್ಲಪುರ ಚಾಪುರ ಪರ್ದಾಂಡೆ ಇಂಕ್ಲ ಚಾಪುರ ಪರ್ದಾಂಡೆ ಒಂಥರ ಮೋಡ ಮೋಡ ಇಂಚಿನದೇ ಕೊಂಡ್ಬೇರು ಅಂಚ ಅದು ಕರೆಕ್ಟ್ ಅದು ತೋಜ್ಜಿಂದ ಎನ್ವೇನು ಒಕ್ಕ ನಮ್ಮ ಇಲ್ಲಡು ಪುಣಿ ಈ ಕೋಲಡೆ ಆಲ್ಮೋಸ್ಟ್ ತೂದುಪ್ಪಾರು ಪಂಡ ಸ್ಟೈಲ್ ಓಲ ಮನ್ಪೇರ ಪೋಪುಜಿ ನಮ್ಮ ಪೌಡ್ರ ಒಂದು ಓಲ ಪಾಡ್ರ ಪೋಪುಜಿ ಸಿಂಪ್ಲಿ ಅದು ಉಪ್ಪು ಗೈಸ್ ತೂವರು ಅಲ್ಲ ಸ್ಟೈಲ್ ಬಂತಲ್ಲ ಅಡ್ಡ ನಮ್ಮ ಇತ್ತಿನ ಪೂರ ಪಾಡ್ತಾರೆ ಬಟ್ ಏನು ಪಾಡ್ಜಿ ಏನು ನುಪ್ಪು ಸೋತು ಇಂಚು ಬತ್ತೆ ಸೀದಾ ಬತ್ತೇನು ಅಂಚ ಚಾಪುರ ಪರ್ದು ಪಿದಣ್ಣಿ ಎಂಕುಲು ಚಾಕು ತಿಂಡಿದಾದ ಪಂಡದಾಡ ದೋಸೆ ಇತ್ತು ನೆಂಕ ಬೊಕ್ಕ ಕೋಡೆ ಕಾಂಡ ಇಡ್ಲಿ ಮಂತಿತ್ತ ಇಡ್ಲಿ ಅಂಚಾದ ಬೊಕ್ಕ ನಿಕ್ಲಿಗೆ ದುಂಬು ಟಾಂಕಿ ತೋಚ್ ಪಡ್ಪಂಡು ಇತ್ತದೆ ತುಲೆ ಎಂಕ ನೀರ್ದ ಟಾಂಕಿ ತೋಜುಂಡೆ ಅಲ್ಲೇ ದೂರ ತಗೋ ಒಂದು ನಿಮಿಷ ಗೈಸ್ ತುಳೆ ಓಲುಂಡು ಅಂದೆ ಗೈಸ್ ತುಲೆ ಫುಲ್ಲು ಝೂಮ್ ಅಂತೀಯ ದಿ ಎಂಕುಲು ತುಲೆ ಗೈಸ್ ಎಂಕುಲ್ದ ಪೋಪುಂಡು ನಾನು ಒಲ್ಪ ಕಣಕ್ಕೆ ತೋಚ್ಪಣಿಕ್ಲೇಗ ಕಣಕ್ಕೆ ಬರ್ತದ್ದು ನಿಗ್ಲು ಒಬ್ಸರ್ವ್ ಮನ್ಪ ತುಲೆ ಮಸ್ತ್ ಮುಲ್ಪ ಕಣಕ್ಕೆ ಅರ್ಥ ಬಾರ್ದಿರು ಆಯ್ತು ಎಂಗ್ಲು ಒಂಜಂಜಿ ಗೆಲ್ಲು ಕಣಕ ಅಂದು ಪೋನುಲ್ಲ ಡೆಕ್ ಒಯ್ಟೆ ಪೋಪುಣಿಂದ ಎಂಕ್ಲ ಗೊತ್ತಾ ಒಂದಿಜ್ಜಿ ಈ ಬಲ್ಲೆಡೆ ಓಪುಣ ತೊಯ್ಟೆ ಓಪುಣ ದೆಕ್ಕೆ ರಡ್ಡು ಗೆಲ್ಲಣ ಕರ್ತುಕೊಂಡು ಮೋಸ್ಟ್ ತುನ್ನಾಡು ಗೈ ಸಿಕ್ಕಿದೆಪ್ಪ ಕತ್ತು ನನಗೆ ಕಷ್ಟ ಬರ್ಸ 어디 보는데? 봐봐, 싸가보게 이렇게. 내가 죽어도 말라다. ಗೈಸ್ ಬಸ್ಸ ಬರೋದು ಗೈಸ್ ಕಾಣ್ಲ ಕಣ ಕಟ್ಟೊಂದಿಲ್ಲ ಎಲ್ಲ ವಯಸ್ಸು ಕೇಂದ್ರಜ ಗೊತ್ತಿದ್ದು ಅದೇ ಬೇಲೆನೆ ಶೋಕ್ ಮತ್ತು ಕ್ಲೀನ್ ಮತ್ತದ್ದು ನಾಯಿದ ಗೂಡು ದೆಕ್ಕಿಯ ನಂಬೆ ಶೋಕುಂಡ ಶೋಕುಂಡ ಹೇಗೋ ಟೈಗರ್ ಟೈಗರ್ ಲಕ್ಕ ತುಲೆ ಟೈಗರ್ ಬಣ್ಣ ಲಕ್ಕದ ಆಂಡೆ ಟೈಗರ್ ಆಂಡ ಆಂಡೆ ಟೈಗರ್ ಅಪ್ಪ ಮುಟ್ಟರಲ್ಲಿ ಚುಚ್ಚು ಇರ್ಪೆ ಚುಚ್ಚೆ ಕೂಚಿದೆ ಇಟ್ಟಲ್ಲಿ ಕಾರ್ ದೆಜ್ಜೆ ಮತ್ತೆ ಈ ಕಡೆ ದೆಕ್ಕದು ದೀತಿನ ಏನ ಬಲ ಬಲ ಅರ್ಥನಾ ಹಾಂ ಹಾಂ ಗುಡ್ ಬೈ ಗುಡ್ ಬೈ ಗುಡ್ ಬೈ ಆಯ್ತಾ ಅಪ್ಪ ಅಪ್ಪ ಚುಚ್ಚುನಿ ಮಗ್ಗ ಹೋ ಗೈಸ್ ತುಳೆ ನೊಪ್ಪು ಬೇಯೋನುಂಡು ಒಂತೆ ಬೇಯೋಡು ಅಡೆಗಾಂಡು ಇದು ಬೇಗ ಸೋತಾವ ಗೈಸ್ ಕಾಂಡೆನೆ ದೆ ಕೋಡೆದ ತುರೆ ಕಜಿಪು ಕಾಂಡದ ದೋಸೆ ಗೈಸ್ ತುಲೆ ದೋಸೆ ಚೂರುಂಡು ದೆ ಇಡ್ಲಿ ಪೂರ ಚೂರುಂಡು ಬೊಕ್ಕ ಸಾಕು ಬೋಡಾಕತ್ತೆ ಪಂಡದು ನಿಕ್ಕ ಬೇತೆ ಬಾಯಿ ಮುಚ್ಚಿಗ ಬೇ ಕಡೆ ಪಾಡ್ಯ ಅದು ಪುಳಿ ಮುಂಚಿ ಬಳೆ ಬಳೆ ಒಟ್ಟಿಗೆ ಒಣಸಂಪುಗ ಬೆಂಡೆಕಾಯಿ ಬಕ್ಕ
ఇది అంబడే చూడు ఇది అంబడే తోచుంది ఎన్నువేను బియర్ సోకే నే హంచి ತುರೆ ಬಸಳೆ ತುಲೆ ಎತ್ತು ಸೊಪ್ಪು ಇದನ್ನತ್ತೆ ತುರೆಲ್ಲ ಬಸಳೆಲ್ಲ ಅರೆ ದಯಪಂಡ ಅಮ್ಮಡ ಪಂಚಿನ ತಾರೆ ಜಾಸ್ತಿ ಪಡ್ಲಿ ಸೋಕಾಪುನ ಉಂಡು ಸೋಕಾಪುನ ಗೈಸ್ ಅಮ್ಮ ಕಡಾಡು ಕಡಲೆ ಬೆಂಡೆಕಾಯಿ ಅಂಬಡೆ సంక్రాంతి లెక్కడ సోన సంక్రాంతి కరిండది గైస్ ఐకోస్కర అమ్మన తరకారిని ಜೋರ್ ಮಂತೊಂದು ಲೆಟ್ಲೆ ಕೊಳಲಿಗೆ ಪೋಯರ ಪುಜಿಂದು ಪೂಳು ಹೆಂಚಿನ ಹಾಕು ಗೊತ್ತಿದ್ದಿ ಪ್ಲಾನ್ ಇದೆ ರಪ್ಪ ಕಚ್ಕೊಂದು ಪೋಂಡಲ ಉಂಡು ಕೊಳಲಿಗೆ ಕಿನ್ನಿ ಒಂಗಳ ಕಿನ್ನಿ ತುಲೆ ಗೈಸ್ ಒಂಗಳ ಕಿನ್ನಿ ಗೂಡ್ ಹೊಡೆದ ಈಗ ಕೋಪಾಲಿಗೆ ತುಲೆ ಐಸ ಐಸ ಅಭಿ ಅಭಿ ಹಾಯ್ ಒಂದು ಹಾಯ್ ತೂರೆ ಆಪುಜಿಂದು ಆಪುಜಿ ಬಲೆ ಬಲೆ ಬಲಪ್ಪ ಬಲೆ ಬಲ್ ಬಲ್ ಬಲೆ ಬಲ್ ಪಪ್ಪರೆ ಪಪ್ಪರೆ ಬಲೆ ಹಾಯ್ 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 ಒಬ್ಬ ಒಬ್ಬ ಲಾಗೇಜ್ ಮಗ ಕುದ್ದೆ ಜಾಯ್ತು ಲಾಗೆ ಆಪುಜಲೆಗೆ ಇಲ್ಲೇ ಕಾರಿದೆ ಮಿನ್ನಿ ಕಾರಲ್ಲ ಅರ್ಧ ಕಾರ್ ಅಪ್ಪ ಅಪ್ಪ ನೆರಡು ಅಪ್ಪ ನೆಪ್ಪುನಿ ಅಪ್ಪ ಅಭಿ ಏ ಅಭಿ ಕೋಪ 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 ಅನ್ನೋದು ನಿತ್ಯ ಕೋಪ ಅಭಿ ಬಾ ಇಲ್ಲ ಅಭಿ ಬೆಲ್ಲ ಅದಕ್ಕೆ ಭಾರಿ ಹುಷಾರಾತಂತೆ ಅವಳು ಬರಂದೆ ಬಸಳೆ ತುರೆ ಪಕ್ಕ ಬೆಂಡೆಕಾಯಿ ಪುಳಿ ಮುಂಚಿ ಒಂದು ಕುಲೆಗೆ ತಟ್ಟೆ ಇದ್ದೀರಿ ಗೈಸ್ ತುಲೆ ಬೆಚ್ಚ ಬೆಚ್ಚದೆ ಪುಗ್ಗೆ ಹೋಗ್ತೀನಿ ತುಲೆ ಗೈಸ್ ತುಳೆ ಯಾಕಡೆ ರೆಡ್ ಚೂರು ಕಣಕ್ಕೊಳದು ಪೋನಾಗನೆ ಬರ್ಸ ಜೋರು ಬತ್ತಂಡು ಅಂಚದು ಸೀದೆ ಇಲ್ಲ ಪೋಯ ರೆಡ್ ಕಣಕ್ರ ಪ್ರಪಾತೊಂದು ಇತ್ತೆ ಪಿರ ಬತ್ತ ಅಂದೆ ಕಣಕು ತುಲೆ ಬೊಕ್ಕ ಸೂರ್ಯ ಹಸ್ತ ಒಂದುಂಡು ತುಲೆ నేను అబ్జర్వ్ అవ్వరు తులే అల్ప తోజుజి దాదందు నేను మూడు కణకు అనిపిస్తే నేను మూడు కణకు నీ ఓ అల్ప కణకుండు నీ ఒక ముల్ప తులే డే మళ్ళ మర మగురుదుండు తులే ಮಗ್ರದತ್ತ ಕಟ್ ಮಾಡ್ತಾನ ಐದು ಪೋಳಿ ಅದೇ ಪೈರ ಬಚ್ಚುನು ಐದು ನಮ್ಮ ಅಂಚಿಗೆ ಪೋಯಿ ಇಂದು ಪಂಡದು ಬೊಕ್ಕ ದಾದ ಪಂಡಂಡ ದಾದೊಂದು ಪಂಡ್ಪುಡಿ ಈಗ ಮೀಟಿಂಗ್ ಪೂರ ಇತ್ತು ನಂಚ ಮೀಟಿಂಗ್ ಪೂರ ಆದು ಒಂದು ನಿದ್ರೆ ಪೂರ ಆದು ಇಂಚಿ ಬತ್ತಿನ ಆತ್ರೆ ಗೈಸ್ ಅಂದೆ ಮೂಲ ತೂವರು ಎತ್ತರ ಕಣಕ್ಕುಂಡು ತುಲೆ ಮಸ್ತುಂಡು ಗೈಸ್ ತುಲೆಗೆ ಫುಲ್ಲು ಕಣಕ ಅಂಚೆ ತೋತೆ ಕಡ್ಪುಗ ಬೊಕ್ಕಂದೆ ಟಾಂಕಿನಿಗ್ಲ ತೂವರು ಓಲುಂಡು ಓಲ್ ತೋಜುಂಡು ಟಾಂಕಿ ಇಂಚಿಗೆ ತೋಜುಂಡು ಇಂಚಿ ತೋಜುಂಡು ಒಂಜಿ ತೋಜುಂಡು ಮಲ್ಲ ತೋಜಿ ಮಲ್ಲ ಅಡ್ಡ ಉಂಡು ಸರಿ ಗೈಸ್ ಕಣ ಕಟ್ಬೇಡಣ ಕಣಕದ ಬೇಲೆ ಮನ್ಪುಗ ನಮ್ಮ ಇಲ್ಲಡಿತ ನಂಚನೆ ಗೈಸ್ ಅಡಿಗೆ ಒಂದು ಮನ್ಪುಡಿ ಬೊಕ್ಕ ಉಂಡುದು ಮನೆತ ಜೆತ್ತೆ ಇನ್ನೇ ಪಂಡದಿರಲಿ ಕಚ್ಚಿ ಪೆಂಚಿನ ಅಂತ ಪಂಡದು ಪದಿಂಗೆ ತೆಂಜ ತುರೆ ಬಸಳೆ ಕಜಿ ಪೀತ್ತುಂಡು ಐದು ಬೊಕ್ಕ ನೆಂಬತ್ತನು ಐದು ಬೊಕ್ಕ ಅಮ್ಮ ಬೆಂಡೆಕಾಯಿ ಮಂತಿತ್ತೇರು ಹಿತ್ತ ರಾತ್ರಿ ಒಂಚೂರು ಗೀ ರೈಸ್ ಮನ್ಪುಗ ಅಂತ ಪಂಡದು ಉಳ್ಳೇನು ಒಂಚ ತೂಕ ಈಗ ಕಚ್ಪು ದಾಲೆಜ್ಜಿ ತರಕಾರಿ ತೂಕ ದಾದ ಪುಣ್ಣೊಂದು ಪಂಡದು ಸರಿ ಗೈಸ್ ಕಣ ಕಡ್ಪುಗಣ ಕಣ ಕಡ್ತೀವಿ ಕಣ ಕೊಡೋಣ ತಿಕ್ಕೋ ಗೈಸ್ ಓಕೆ ಬಾಯ್ ಇದು ಕಂಟಿನ್ಯೂ ಬ್ಲಾಗ್ ಗೈಸ್ ಕಾಂಡಿದ್ದು ಇತ್ತೆದ್ದು ಬೊಕ್ಕ ನೈಟ್ ಪೂರ ಈಗ ಒಂಚೂರು ಕತ್ತಲ ಸೈಡ್ ಪೋಂದಿಲ್ಲ ಅದೇ ಇಡೇ ಪೋಂದಿಲ್ಲ ಹೂವಾರ್ನಿಗಳು ಅಲ್ಲೇ ಅಲ್ಲ ಬರೋದಿಲ್ಲ ಅಲ್ಲೇ ಅಬ್ಬಾ ಸರಿ ಗೈಸ್ ಅಂತ ಕಟ್ಪೋಗಣಕ್ಕೆ ಬಾಯ್ ಪ್ಲೇಸ್ ಇತ್ತು ಗೈಸ್ ತುಲೆ ಒಂದು ಏನು ಕಡ್ತು ದೀತ ನೋಡ್ರಿ ಅಣ್ಣ ಬೆಂಕಿ ಅಂದುಲೆ ಸುಲಭ ಇದೆಯಾ ಇಂಚೆ ಮಂತ್ ಪಾಣಿ ಗೈಸ್ అవుండతే షో కాపుడు గైస్ ఇంచె
ನಿಕ್ಲಾಡು ಕೋರಿ ಪೂರ ಇಂಚಿನ ಅಂಟಿನ ಗೈಸ್ ನಿಕ್ಲಾಡು ಕೋರಿ ಮೀನು ಮನ್ಪೆರ್ತೀನಿ ನಾನು ಲೆಪ್ಪಲೆ ಗೈಸ್ ತೂಲೆ ಕೋರಿ ಕಟ್ಟುವಂತ ಲೆಕ್ಕ ಕಟ್ಟುವಂತ ಮಾಡೋದಿಲ್ಲ ಶೋಕಾಪ ಇಂಚ ಕಣಕ್ತ ಮತ್ತು ಅವ್ರನ್ನ ಇಲ್ಲ ಕಷ್ಟ ಇಂಚ ಕರ್ತದು ಪಾಡ್ದುಡ್ಪತೆ ಹಿಡಿದು ಮಲ್ಲನೆ ತುಲೆ ಶೋಕದ ಕಟ್ಟಾಪುಡು ಗೈಸ್ ಬೊಕ್ಕ ನಾವು ಕಣೆರೆ ದೊಬ್ಬ ಆಯ್ತಾ ಇಲ್ಲ ಕಣಕ್ಕೆ ದೆಪ್ಪದು ತೆಪ್ಪರೆ ಉಂಡಿತ್ತೆ ಹೋಗ್ಬಿಟ್ಟು ತುಂಬಿತ್ತೆ ಕೋರಿ ಕೋರಿ ತಾಜತ್ತೆ ಲೆಕ್ಕ ಅದೇ ಗೈಸ್ ಬೇಗರ್ದು ಮತ್ತೆ ಚಂಡಿ ಗುಂಡಿ ಆತ ನಾಂದಿಯಾನು ಸಾಕಾಗ್ಬೇಕು ಒಯ್ತು ನಾನು ಬೊಕ್ಕ ಬೊಕ್ಕ ದಿಕ್ಕುವೇನು ಒಂದು 5 ಒಕ್ಕ ದಿಕ್ಕುವೆ ಮಲ್ಲ ಈ ಮರ ಪುರ ಕಟ್ಟ ದಿಕ್ಕುವೆ ಗೈಸ್ ಹೆಂಗಲ್ಲ ವೀಡಿಯೋಗ್ರಾಫರ್ ಮೇರು ಗೊತ್ತುನತೆ ಏರದು ಮಾಡೋದು ಸಾರ್ಸ್ರು ಪುರ ಉಳ್ಳೇರತೆ ಹಾರು ಮುಲ್ಪ ದಾದೆ ಗೊತ್ತನೆ ಗೈಸ್ ಉಮಿಲುಂದೆ ಕಿರ್ಮುಂಡು ಸೈಪೆ ಅಂತಲೇ ಏತು ಉಮಿಲ್ ಚುಚ್ಚುನು ಗೊತ್ತನೆ ಗೈಸ್ ಅಂಚ ನೆ ಮುಲ್ಪ ಅಂತ ಕಣಕ್ಕೆ ತೆಪ್ಪೊಡು ತೈನು ಹಂಡ ತೆಪ್ಪೊಡು ಇದು ಓವಾಣೊಂಜಿ ಗೆಲ್ಲುದಿತ್ತು ಪದ ಪಾಯರ ಉಂಡಿತ್ತೆ ಒಂದು ಗೊತ್ತಿಜಿ ಒಂಜನ್ ತುಲಾವು ಚಂದುಲಾವು ತುಕ ಎಂಚ ಪುರ ಹಾಪುಣೊಂದು ತುಲೆ ಈತ ಆಡರ್ ಒಂತ ತೆತ್ತನ ಒಂಜಿ ಕಟ್ಟ ಕಣಕ್ಕೆ ಬಂತದು ಒಕ್ಕೊಂತಂದು ಎನ್ಕೊನೋಡು ಆಡಾರ ನಿಂಚ ಕೊನೋಡು ಸರಿ ಗೈಸ್ ನನ್ನ ಕಣಕ್ಕೆ ಬಂದ್ಬೇಕು ಬೊಕ್ಕ ಎನ್ನ ಚಾನಲ್ನು ಹೊಸದಾದ ನಿಗಲು ತೂವೊಂದು ಇತ್ತಾರನಾಂಡ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಬೊಕ್ಕ ದುಂಬಾದ ನಿಗಲು ತೂವೊಂದು ಇತ್ತಾರನಾಂಡ ಲೈಕ್ ಶೇರ್ ಕಮೆಂಟ್ ಮೇಯ್ನ್ ಅದು ಪಾಡ್ಲೆ ಗೈಸ್ ಕಮೆಂಟ್ ಇತ್ತ ಬರೋಂದಿಜ್ಜಿ ನೈಸ್ ಸೂಪರ್ ಆತೆ ಬರೋದು ಗೈಸ್ ಕೆಲವು ಕ್ವಶನ್ಸ್ ಬರ ಕೇಳಲ್ಲ ಹೆಂಗೆ ಕಿವೆ ಕ್ವಶನ್ಸ್ ಮನ್ಪೆರ ಆಪುಡು ಗೈಸ್ ಬೊಕ್ಕ ನನ್ನ ಲಾಗ್ ಕಂಟಿನ್ಯೂ ಅದು ಬರ್ಪುಂಡು ಈ ದಿನಟ ಒಂಚೂರು ಲೇಟ್ ಆಂಡ್ ಗೈಸ್ ಇತ್ತೆಗೆ ಒಂಜಿ 15 days ಆನ್ ಮೋಸ್ಟ್ಲಿ ತೋಜುಡು ನನ್ನ ಲಾಗ್ ಬರ್ಪುಂಡು ಬೊಕ್ಕ ಎನ್ನ ಚಾನಲ್ ಇಂಚನೆ ಮೋಕೆಡು ತೂವೊಂದು ಪ್ಲೇ ಗೈಸ್ ಪ್ರೀತಿ ಉಪ್ಪಡು ಬೊಕ್ಕ ಲಾಗ್ ಕಂಟಿನ್ಯೂ ಆಪುಂಡು ಯಾನು ಬೇಲೆ ಉಂಡು ಹಿಂಗೆ ನಂದಿ ತುಲೆ ಈ ಮರದ ಗೆಲ್ಲು ಬರ ತೆಪ್ಪೆರುಂಡು ದೇ ಅಂಚ ಸರಿ ಗೈಸ್ ಅಲ್ಲಿ ಲಾಗ್ ಮನ್ಪೋಲು ತುಕ ಇಜ್ಜನ ಬೊಕ್ಕ ಫೋನಾಗಿತ್ತೆ ಮನ್ಪೋಯನ ಸರಿ ಗೈಸ್ ಬಾಯ್ ಬಾಯ್ ಕೊಡುದಿಲ್ಲ ಗೈಸ್ ನಮಕ್ ಮನೆ ಅರೆಗಲಾಗಲ ಆಗೋದು ಗೈಸ್ ಅಂಚ ಬಿತ್ತೆ ನೋಡ್ತೀನಿ ಶಕ್ತಿ ಪ್ರದಕ್ಷಿಣ Saya tunda apa sih? Guys, untuk panfrane gitu ಸುಲಭ ತುಲೆ ಮುಳು ಕೈ ಬೇಲಾಗ್ತದೆ ತುಲೆ ಇದು ಎಂತದು ಮಾರ ಅಷ್ಟು ಕಟ್ ಮಾಡಿದ್ರು ಸ್ವಲ್ಪ ಕೂಡ ಇದಾಗಲ್ಲ ಬಾ ಇಲ್ಲಡ್ ಬೇನೋಡು ಬೇಲ್ದಲ್ ಬೇನೋಡು ಕನಕ ಅನ್ಬಿಡು ಇಲ್ಲ ಗತೆ ಗೈಸ್ ಪಾಪನ ಜೀವನ ತುಲೆ ಇದು ಕಷ್ಟ ಅಂದ ನನ್ನ ಜನ್ಮ ಇತ್ತಂಡ ಮಲ್ಲಕ್ಲು ಅದು ಬಿಟ್ಟೋಡು ಗೈಸ್ ರಿಚ್ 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 ಒನ್ ಅಂಚತ್ತು ಚೂರು ರಿಚ್ ಗೈಸ್ ಹಬ್ಬ ಶಕ್ತಿ ಪ್ರದರ್ಶನ ಗೈಸ್ ಆ ಪೂಜೆ ದುನ್ನೊಂಡು ಮರ ತೋರ ತೋರ ಮರನೊಂದು ಒಂದುಂಡು ಮರನೇ ಆಪುಂಡು ತೂಕ
ಗೈಸ್ ಒಂಜಿ ಕಾಣಕೊಂಡು ನಾನು ಪ್ರೀತ್ ಬಂಗಾರು ಹೋಗ್ತಾನೆ ಅಬ್ಬೋ ಅಂದ ಅಮ್ಮ ದೇವಿ ತುಳೆ ಈ ತುದ್ದ ತುಳೆಗೆ ನಾನು ಅರ್ಧ ಕಟ್ಟ ಬರ್ತೀನಿ ಆರೋಯ್ತೊಂದು ಒಳ್ಳೆಯರು ಚೂಲೆ ಕರ್ತು ನೆಟ್ಟು ಬಂತೀನಿ ಚೂಲೆ ಮಲ್ಪಂಟ ಬೊಕ್ಕ ಒಂಜಿ ಪೀಸ್ ಅಂಡ ಪೋಪುನ್ಯಾ ಚಲೋ ಕಾಯಿಸ್ ಕಟ್ಟ ರೆಡಿ ಮಾಡ್ತದಲ್ಲ ಮುಲ್ಲ ಮರ ಕಟ್ತದೆ ಮಸ್ತ್ ಮರ ಕಟ್ತದರು ಕಟ್ಟದಿಲ್ಲ ಗೈಸ್ ನಮಕ್ ಕೊನೆ ರಾಪುಜಿ ಐತು ನಮ್ಮ ಕೊಂತ ದಿವೋಡು ಮೂಕಳ ಗೈಸ್ ಬಾಣ ತುಲೆ ಬಾಣ ಗೈಸ್ ಶೋಕ ತೋಜುನ್ ಮಾ ಬಾಣ ತುಲೆಗೆ ಅಲ್ಲೇ ಶೋಕ್ ತೋಜುನ್ ಚಂದ್ರ ತೋಜುನ್ ಇತ್ತೆ ಒಳ್ಳೆಯರು ಮೆತ್ತಿತ್ತೀರ ಹಾಂ ಗೈಸ್ ತಿಕ್ಕಿರು ಚಂದ್ರ ಅಲ್ಲೇ ಇನಿ ಫುಲ್ ಚಂದ್ರ ಒಳ್ಳೆಯರು ಇಂದು ಇನಿ ಸಂಕ್ರಾಂತಿ ತೂಲೆ ಚಂದ್ರ ಫುಲ್ ಉಳ್ಳು ಅಲ್ಲೇ ಅವು ಟಾಂಕಿ ಮೂಜುಂಡು ಅಲ್ಲೇ ಒಂದು ತೋಜುನೆ ಮುಲ್ಪೊಂಜಿ ಎಲ್ಲಿ ಉಣದೆ ಅಲ್ಲೇ ಅವಳೊಂಜಿ ಎಲ್ಲಿಯ ಬೊಕ್ಕ ಅವು ಸೈಡ್ ಒಂಜಿ ಮಲ್ಲದ ಬೊಕ್ಕ ಅರ್ಧ ಮಲ್ಲ ಮಿತ್ತದ ಓಪನಿಂಗ್ ಅನ್ನೋದು ಕೋಪ ಓಪನಿಂಗ್ ಬಂದು ಗೊತ್ತಿಜ್ಜಿ ಅಪ್ಪಗ ಇಂಕ್ಲಾಡೆ ಹೋದು ಲಾಗ್ ಮನ್ಪುವ ಚಲೋ ಗೈಸ್ ನಾನು ಒಂತೆ ಕಾಣಕ್ಕಂತೂ ಪೋಪುಣಿ ಇಲ್ಲಾಡೆ ಆಂಡ ಒಂತಾರೆ ನಿಜ ಸೀದಾ ಪೋಪ್ಲಿ ಗೈಸ್ ಬಂಡ ನಮಗೆ ಮಲ್ಲ ಅವಳ ಕಟ್ಪುಣಿ ಪಕ್ಕ ಪೋಪುಡು ನಮ್ಮ ಸರಿ ಗೈಸ್ ಬೊಕ್ಕ ತಿಕ್ಕು ಗೈಸ್ ನನಗೆ ದಾಡ ಕತ್ತಲ ಗೊತ್ತಲತ್ತೆ ಬೊಟ್ಟು ಯಾವ ಕೊಂಡದು ನನಗೆ ಉದನ ಗೀ ರೈಸ್ ಅವಳತ್ತೆ ಕೊಂಡದು ದಾಲ ಬಡ ಬೊಕ್ಕ ಅಡ್ಡಿಗಳು ಅರಿಬಾರ್ದೆ ನಾನು ದಾದ ಕೊಂಡಂದ ಬುಡಂತರಿ ಬೊಕ್ಕ ಒಂದು ತಾರಾಯಿ ಪಾರ್ದು ಬೆಲ್ಲ ಪಾರ್ದು ಹಟ್ಟಿಡಿ ಮೈತು ದೀಕ ಬಂದದ್ದು ತೊಂದರೆ ಕರೆಕ್ಟ್ ಮತ್ತು ಶೋಕ್ ಹಾಪುಡಿಗೆ ಪಂಚೇನು ಗೊತ್ತಿಜ್ಜಿ ಟ್ರೈ ಮಾಡ್ಬೋಗ ಪಂಚದು ಗೈಸ್ ತುಲೆ ಕನಕ ಪಾತ್ರ ಹೋಗುದಿಲ್ಲ ಕತ್ತಲ ಅಂದ್ರೆ 10 ಗಂಟೆ 6:15 ಆ್ಯಂಡ್ ಇಚ್ಚರಪ್ಪ ಹೋಯ್ದು ಒಂಜೆ ಕನಕ ಮಲ್ಲ ತುಳೆಯನ್ನು ನೊಪ್ಪು ಬೊಕ್ಕ ಕೆತ್ತೆ ಲವಂಗ ಬೊಕ್ಕ ತುಪ್ಪ ಬೊಕ್ಕ ಇಂಚಿನ ಪಂಡ ಬಡ್ಸೊಪ್ಪು ಬೊಕ್ಕ ಇಂಚಿನ ಲವಂಗ ಬಡಿಯ ಎಡ್ಡೆ ಮುಂಚಿ ತುಳೆ ಒಂದು ಎಡ್ಡೆ ಮುಂಚಿ ಬತ್ತಂಬತ್ತೇನು ಏನೊಂದು ಐಡಿಯಾ ಪಡ್ದೆ ಒಂದು ಎಟ್ಟೆಯನ್ನು ನೀರ್ಲ ಒಟ್ಟಿ ಆ ಜಾಗಗಳು ಅಂದಾಜು ಇದೀಯ ಗೈಸಿಯನು ಅರ್ಧ kg ಅರಿಕ್ ಒಂದು 2 ಚಮಚ ನೀರು ಪಾರ್ದೆ ತೂಕ ಇಂಚ ಹಾಕೋದು ಎಂಕ ಗೊತ್ತಿಜಿ ಫಸ್ಟ್ ಟೈಮ್ ಯೂಸ್ ಮಾಡ್ಕೊಳ ತೂಕ ನಮ್ಮ ಅವೇ ಏನು ಮಲ್ಲ ಜಂತಲೆ ಕಟ್ಟಿಡ ಇಪ್ಪಂದು ಪಂಡದು ಬೋದು ಇತ್ತು ದೋಸೆ ಮಂತೆ ಮಸ್ತ್ ಸೂಪರ್ ಆತನ ಗೈಸ್ ತುಳೆ ನೀಕ್ಲು ಅಬ್ಸರ್ವ್ ಮನ್ಪಾರು ಏತು ಶೋಕ್ ಆತನ ಗೊತ್ತು ಗೈಸ್ ಅಲ್ಲೇ ಅಲ್ಲ ತಿನ್ನೊಂದಿಲ್ಲ ತುಲೆ ಶೋಕ ಆತಂಡು ನಾನು ಎಲ್ಲ ಕಾಂಡೆ ಕಟ್ಟಿಡ ಮೈಪು ಎಂಕಲು ಬೊಕ್ಕಂದೇಂದು ಕಷಾಯ ತೂವರ್ನಿಕ್ಲು ದೋಸೆ ಆ್ಯಂಡ್ ಕಷಾಯ ಸರಿ ಗೈಸ್ ಇಡೀಗ ಲಾಗ್ ಎಣ್ಣೆ ನಾನೆಲ್ಲ ಕಾಂಡೆ ತೊಚ್ಪವೆ ಇಂಚ ಮಂತನಂದು ಪಂಡದು ಓಕೆ ಬೈ ಗುಡ್ ನೈಟ್ ಗಾಯ್ಸ್ ಗೀ ರೈಸ್ 100 ನಾನು ರೈಸ್ ಮಾತ್ರ ಚೇಂಜ್ ಮಂತೇನು ಇದಕ್ಕೆ ಅಂದಾಳ ಪಾರ್ದಿಜಿ ಅನ್ನು ನೀರುಳ್ಳಿ ಪೂರ ಕ್ರಂಚಿ ಮಂತ ಪಾರ್ದಿಜಿ ಜಸ್ಟ್ ಅನ್ನೊಂದು ಮಾತ್ರ ಓಪನ್ ಅಂದಂಡ ದ್ರಾಕ್ಷಿ ಮಾತ್ರ ಗೈಸ್ ಅವು ಮಾತ್ರ ಬಾಡ್ನೆ ಶೋಕ್ ಆತನು ಅಬ್ಸರ್ವ್ ಮನ್ಪಾರು ತುಪ್ಪನೆ ಮಸ್ತ್ ಶೋಜುಂದು ಗೈಸ್ ಏನು ತುಪ್ಪ ಇತ್ತದಲ್ಲ ಪಾರ್ದಿಜಿ ಬೇಯಿನಗಡೆ ತುಪ್ಪ ಪಾರ್ದಿತ್ತು ಆಲ್ರೆಡಿ ಏನು ತೋಜು ತುಳೆ